ನಮ್ಮನ್ನೆಲ್ಲ ಅಗಲಿ ತಗಲಿ ಬರದ ಜಾಗಿಗೆ ಹೋಗ್ತಿದ್ದಾರೆ. ಅಂಚ ಬನ್ನಡ ತೋರಿ. ಕರೆಕ್ಟ್ ಬುದಾರು ಇನ್ನೇನು ಚೇಂಜ್ ಮಾಬಲ ಅಂದ ವೀರ. ಅವು ಅವು ಕರೆ I ನಿಂಬೆ ಬೋದು ಚೇಂಜ್ ಅಂತಾನೆ. ಯಾನೋ ಲೀರ್ ಬರದೀತದ ಮಾಬಲ ಕುಡೊಂಜಿ ಭಾಸ್ಕರ ಇತ್ತಿನ. ಭಾಸ್ಕರ. ಶಂಕರ ಇರುವ ನೀ. ಅವ ನಮ್ಮ ಮಾಬಲ. ಇಮ್ಮಿ ಮಾಬಲ ಇಮ್ಮಿ ಆ ನಮ್ಮ ಇರುವುದರೆ. ಶಂಕರಲ ಬಂತೆ ನಾನು. ಬುಕ್ಕ ಗಣೇಶ ಬಂತೀರಿ. ಗಣೇಶ ಇಮ್ಮಿ, ಗಣೇಶ ಇಮ್ಮಿ. ಗಾಯ್ಸ್, ತೂಲಿ ಬೊಲ್ಪುರ್. ರೆಸ್ಯೂಟೆ ಪನ್ಪುನಾಲು ಒಂಜಿ ಪೊಣ್ಣು ಮನ್ನಗ ದಾಲ ಗೊತ್ತಿಲ್ಲ. ಜಿತ್ತದೊಳ್ಳಿ ಒಂಜಿ ನಾಲ್ ದಿನ ನನಗೆ ಪೂರ ಗೊತ್ತುಂಡು. ಐಕೆ ಎನ್ ಎಸ್ ಎಸ್ ಬಲಿ ಪನ್ಪುನಿ. ಈಗ ರಾಬಿನ್ ಸರ್ ಅಲ್ಲಿ. ಒಂಜಿ ಚಾನಲ್ ಪಂತ್ರ. Please subscribe our channel. Bye guys. Channel director smile ಚಲೋ ಬರಕ್ಕಲ್ಲ. ಸೊ ಫಸ್ಟಿಗೆ ಬಂದಾಗ ಈ ಲಾಗಡ್ ಒಂಜಿಲ ವೀಡಿಯೋ ಇಜ್ಜಿ ಪಾತೇರು ನಾವು. ಸೊ ಯಾನ್ ಎನ್ನಾತಿ ಆರು ಪಣ್ಣವು ಚೂರು ಚೂರು ಅರ್ಥ ಆಂಡು. ಸೊ ಐತ ಬಗ್ಗೆ ನಿಕ್ಲೆಗ್ ಎನ್ನ ಇಂದರೆ ವೀಡಿಯೋದ ಪನ್ಪೆ ತಾಯ ಪಂಡ ಎನ್ನ ಮಿಸ್ಟೇಕ್ ದಾದ ಪಂಡ. ಸೊ ಮಲ್ಲ ಮಿಸ್ಟೇಕ್ ಆತುಂಡು. ಇಂಕ ಮಸ್ತ್ ಬೇಜಾರುಂಡು ಈ ಲಾಗ್ಡ್. ಸೊ ಎಡ್ಡೆ ಕಂಟೆಂಟ್ ಇತ್ತುಂಡು ಅಂಡ ಕೊರಿಯರ್ ಆಯ್ಜಿ ತುಕ್ಕ ಇಂದು ಅಕ್ಲ್ನ ಲಾಂಡ್ರಿ ಮಾತ. ಸೊ ನಾನು ದಾದ ಅಂತಿತ್ತ ಪಂಡ, ನಮ್ಮ ಗೋಪ್ರೋರ್ದೊಂಜಿ ಅಡಾಪ್ಟರ್ ಔಟ್ ಪೋಪುಂಡು. ಸೊ ಐನ್ ಯಾನ್ ತಿಕ್ಕದಿಜ್ಜಂಡು ಇನ್ನು ಬೈ ಮಿಸ್ಟೇಕ್ ನಮ್ಮ ಐತಕ್ಲೆ ಟೋಟಲ್ ಲಾಂಡ್ರಿ ಕ್ಲೀನಿಂಗ್ ಇಡುಲ್ಲ ಡ್ರೈ ಕ್ಲೀನಿಂಗ್ ಇಡು. ಸೊ ಮುಕ್ಕುಲ್ ಒಂಜಿ ಐನ್ ಆಜಿ ಐನ್ ಮೂಜಿನಾಲ್ ದಿಕ್ಕಡ್ ಬ್ರಾಂಚ್ ಉಂಡು. ಸೊ ಎಸ್ ಮಾಮಾದಾರ್ ಪಂಡದೊರಿಯರು ನಮ್ಮ ದೇರ್ಲಕಟ್ಟೆ, ಕುಡ್ಲ ಬುಕ್ಕ ಸಿದ್ದಕಟ್ಟೆ, ಮುಲ್ಪ. ಸೊ ಮುಲ್ಪ ಸ್ಟಾರ್ಟ್ ಬಂದದ್ದು ಅಲ್ಪ ಮಾತ ಬೇತೆ ಬೇತೆ ಕಡೆ ಅಂತೀರು. ಇತ್ತೆ ದಾದ ಪಂಡ ಆರು ಪನ್ನಿನ ಚೂರು ಚೂರು ಬಂತೆ ಪಾಡ್ಪೆ. ಯಾನ್ ವಾಯ್ಸ್ ಕೊಡ್ತೀನಿ ಔಟ್ ಉಡ್ತು. ಸೊ ಏರೆ ಗಂಡಲ್ಲ ಬೇಜಾರಾತಿತ್ತು, ಸಾರಿ. ಸೊ ಯಾನ್ ನಿಕ್ಲೆಗ್ ತೋಜಿ ಪತೆ ಆರು ಎಂಚ ಬಂಡೇರ್ ಹೆಂಗೆ ಗೊತ್ತಿತ್ತುಂಡು. ಸೊ ಐತ ಬಗ್ಗೆನೆ ಐತ ಅಂದಿದ್ದು ಯಾನ್ ವಾಯ್ಸ್ ಔಟ್ ಹುಡ್ದು ಕೊಡ್ತೇನೆ. ಏರೆ ಗಂಡಲ ಬೇಜಾರಾತಿತ್ತು, ಸಾರಿ. ಅನ ತುಕ್ಕ ಅನ ಸರಿ ಅಪ್ಪ. ಆಗ ನೆಕ್ಸ್ಟಿಗೆ ಪ್ರಾಕ್ಟೀಸ್. Total clean laundry service Siddakatte ಇದರ ವತಿಯಿಂದ ಎನ್ ಎಸ್ ಎಸ್ ಕ್ಯಾಂಪ್ನವರು ಆಯೋಜಿಸಿದಂಥ ಇಂಡಸ್ಟ್ರಿಯಲ್ ವಿಸಿಟ್ನ ಭಾಗವಾಗಿ ನಮ್ಮ ಲಾಂಡ್ರಿ 12 ವರ್ಷದಿಂದ 12 ವರ್ಷಗಳಿಂದ ತುಂಬ ಚಂದವಾಗಿ ನಡೀತಾ ಇದೆ. ಇದರಲ್ಲಿ ಒಂದು ದಿನಕ್ಕೆ ನಾವು 20,000 ಬಟ್ಟೆಯನ್ನು ತಂದು ವಾಶ್ ಮಾಡಿ, ಕ್ಲೀನಾಗಿ, ನೀಟಾಗಿ ಐರನ್ ಮಾಡಿ ವಾಪಸ್ ಕಳಿಸ್ತಾ ಇದ್ದೇವೆ. ಹಾಗಿರುವಾಗ ಒಂದು ಗಂಟೆಯಲ್ಲಿ ಬಟ್ಟೆಯನ್ನು ಮಾಡುವಂಥ ವ್ಯವಸ್ಥೆ ನಮ್ಮಲ್ಲಿದೆ. ಸಾರ್ಟ್ ಔಟ್ ಮಾಡಿ ಎಲ್ಲ ರೀತಿಯ ಬಟ್ಟೆಗಳನ್ನು ವಾಶ್ ಮಾಡಿ ಕೊಡುತ್ತಿದ್ದೇವೆ. ಸ್ಪೆಷಲಾಗಿ ಸ್ಯಾರಿ ಪಾಲಿಶ್ ಮಿಷನ್ ಕೂಡ ಬಂದಿದೆ ನಮ್ಮಲ್ಲಿ. ಎಲ್ಲ ರೀತಿಯ ವ್ಯವಸ್ಥೆ ಇದೆ. ನಮ್ಮ ಸಂಸ್ಥೆಯ ಒಂದು ಉತ್ತಮ ಸಂಸ್ಥೆಯಾಗಿ ನಡೀತಿದೆ. ಇದಕ್ಕೆ ಉತ್ತಮ ರೀತಿಯ ಬೆನ್ನೆಲುಬಾಗಿ ನಿಂತಹ ಇನ್ನೊಂದು ಸಂಸ್ಥೆ ಎಕ್ಸಲೆಂಟ್ ಪ್ರೀ ಯೂನಿವರ್ಸಿಟಿ ಕಾಲೇಜ್ ಅವರಾದ ಯುವರಾಜ್ ಜೈನ್ ಮತ್ತು ಸೆಕ್ರೆಟರಿ ಮ್ಯಾಮ್ ಅವರಿಗೆ ಧನ್ಯವಾದವನ್ನು ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಇದು ಟಂಬಲ್ ಡ್ರೈ ಅಂತ. ಇದು ಒಂದು ಗಂಟೆಯಲ್ಲಿ 500 ಬಟ್ಟೆಯನ್ನು ಒಣಗಿಸಿಕೊಡ್ತದೆ. ಇದು ರನ್ನಿಂಗ್ ಕರೆಂಟಲ್ಲೂ ಮತ್ತು ಹೀಟಿಂಗ್ ಗ್ಯಾಸಿಂದ ನಡೀತಾ ಇದೆ. 60 ಕೆ ಜಿದು ನಾಲ್ಕು ಮೆಷಿನ್ ಇದೆ. ಒಂದು ಗಂಟೆಗೆ 2000 ಬಟ್ಟೆಯನ್ನು ಒಣಗಿಸುವಂಥ ಒಂದು ಕೆಪಾಸಿಟಿ ಇದೆ. ಅದೇ ಥರ ವಾಷಿಂಗ್ ಡಿಪಾರ್ಟ್ಮೆಂಟ್, ವಾಷಿಂಗ್ ಕೂಡ ಎರಡು ಮ್ಯಾನ್ಯಲ್ ಮತ್ತೊಂದು ಒಂದು ಆಟೋಮೆಟಿಕ್ ಇದೆ. ಇದು ಕೂಡ 60 ಕೆ ಜಿದು ಮೂರು. ಇದರಲ್ಲೂ ಕೂಡ 1500 ಬಟ್ಟೆಯನ್ನು 30 ನಿಮಿಷದಲ್ಲಿ ವಾಶ್ ಮಾಡಿ ಸ್ಪಿನ್ ಮಾಡಿ ಕೊಡ್ತಾ ಇದ್ದೇವೆ. ಹೇರ್ ವಿಚಿಟಲ್ಲ. ಇದು ಲೋಕಲ್ ಕಸ್ಟಮರಿಗೋಸ್ಕರ ಐರನ್ ಮಾಡಿ ಕೊಡ್ತಾ ಇದ್ದೇವೆ ಸಾರಿಯನ್ನು. ಮತ್ತು ಸಾರಿ ರೋಲ್ ಪ್ರೆಸ್ ಇದೆ. ಅದೇ ಥರ ಸ್ಟೀಮ್ ಐರನ್ ಅಂತ, ಇದರಲ್ಲಿ ಒಂದೇ ಸಲ ಸ್ಟೀಮ್ ರೆಡಿಯಾಗಿ 6 ಟೇಬಲ್ಗೆ ಹೋಗುವಂಥ ವ್ಯವಸ್ಥಿತವಾದ ಒಂದು ಸೆಟಪ್ ಮಾಡಿದ್ದೇವೆ. ಸೊ ನಿಮಗೆ ನೋಡ್ಬೋದು, ಐರನ್ ಮಾಡಿಟ್ಟಂತಹ ಬಟ್ಟೆಯನ್ನು ಎಷ್ಟೊಂದು ನೀಟಾಗಿ ಮಟ್ಟಿರ್ತೇವೆ. ಇಲ್ಲಿ ನಮ್ಮದು 20 ಗಂಟೆ ಸರ್ವಿಸ್ ಇದೆ. 4 ಗಂಟೆ ಮಾತ್ರ ಒಂದು ದಿನದಲ್ಲಿ ರೆಸ್ಟ್. ಎರಡು ಬ್ಯಾಚಲ್ಲಿ ಕೆಲಸ ನಡೀತಾ ಇದೆ. ಎಕಡೆ ಬಂದಂಚನೆ ಇಂದೆಡ್ ಚೂರು ಯಾನ್ ವಾಯ್ಸ್ ದಿಕ್ಕಿದಿಜ್ಜಂಡು ಅಂಡ ಆರು ಕೊರಿಯರ್ ನವ ತಿಂಡಿದ ಮಾತ ವ್ಯವಸ್ಥೆ ಮಂತೇರು. ಸೊ ಮುಲ್ಪರ್ದು ಎಂಚ ಪಂಡ ಮುಲ್ಪ ಅಲ್ಪರ್ದು ವಾಶ್ ಬತ್ತಿನವು. ಸೊ ಇಡೆ ಬರ್ಪುಂಡು. ಮುಲ್ಪ ಮೊಕುಲು ಅಟ್ಟಿ ಅಂತದು ಮುಲ್ಪ ಬ್ಯಾಚ್ ಲೆಕ್ಕ ಮನ್ಪೆರ್. ಓ ನಮ್ಮ ಬಾಯ್ಸ್ ದಕುಲು ಮೂಲು ಪದ್ಯ ಪಾಡ್ದು. ಬಯ್ಯಾಗ ಸ್ಟೆಪ್ ಒಂದು ಮನ್ಪಲಿ ನಿಕ್ಲಿಗ್. ಒಂದು ಅರ್ಥ ಆತಾ. ಏ, ನಮ್ಮ ಡ್ಯಾನ್ಸರ್ ಮಾಬಲಲ್ಲಿ ಮಾಬಲಲ್ಲಿ ಮಾಬಲಲ್ಲಿ. ಓ ಆಯ್ ಬಲ್ತೆ ಅಲ್ಲಿ. ದಾನೆ ನುಗ್ಗೋದೊಬ್ಬನೆ ದಾನೆ. ಹಾಂ ಹಾಂ, ಹೆಚ್ಚಿನ ಕೋಟೆ ತೆಗಿದ್ರೆ. ಕೋಡೆ ಒರೆ ನಿಜ. ಅಜ್ಜಿ ಇವೇರಿ ಜಮ್ಮು ತಿರುಮಲೆ. ಗಾಳಿ ಆಡ್ನೆ ಗಾಳಿ ಹಾಕ್ಬಿಡಿ. ಏ ಅವತ್ಯ ಸರ್, ಬಲೆ ಬಲೆ ಪೋಯ್ ಪೋಯ್ ದೀತೇರು. ತಿನ್ಕ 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 ದೀತೇರು ದೀತೇರು. ಚೌಲಿ ಹಾಕ್ಬಿಟ್ಟು ಕೈ ಆಟದ. ಎಂಗ್ಲ ಧನಲಕ್ಷ್ಮಿ ಇಲ್ಲೇರು ಸರ್. ನಾವಿವತ್ತು ಒಂದು ಶೈಕ್ಷಣಿಕ, ಕ್ಷಮೆ ಇರಲಿ ವಾಯ್ಸ್, ನಾವಿವತ್ತು ಒಂದು ಶೈಕ್ಷಣಿಕ ಭೇಟಿಗೆ ಬಂದಿದ್ದೇವೆ. ಇಲ್ಲಿ ಒಂದು ಲಾಂಡ್ರಿ ಅವರು, ಲಾಂಡ್ರಿ ಕ್ಲೀನಿಂಗ್ ಅವರದ್ದು ಮನೆಗೆ ಬಂದಿದೆ. ಇದು ಮನೆ ಪ್ಲಸ್ ಡ್ರೈ ಕ್ಲೀನಿಂಗ್, ಅಂದರೆ ಎರಡು ಕಡೆ ಎರಡು ಯೂನಿಟ್ ಇದೆ. ಆ್ಯಂಡ್ ನಮಗೆ ಆಗ ಜ್ಯೂಸ್ ಇತ್ತು, ಈಗ ತಿಂಡಿ ಸಹ ರೆಡಿ ಮಾಡಿದ್ರು. ಈಗ ಮ್ಯಾಮ್ ಹೇಳ್ತಿದ್ರು, ಬಿರಿಯಾನಿ ಕೂಡ ರೆಡಿ ಮಾಡ್ತಿದ್ದಾರಂತೆ ಒಳಗಡೆ. ಬಿರಿಯಾನಿ ಬೇಕಾದ ಕೇಳ್ತಾ ಇದ್ರು. ಹಾಂ, ತಿಂಡಿಗೆ ರೆಡಿ ಆಯಿತು. ನಾವು ಬರ್ತೇವೆ, ಟಾಟಾ. ಸೊ ಏಲೋ ಜನ. ಸೊ ನಮಕ್ ಮಾತ ಫುಡ್ ವ್ಯವಸ್ಥೆ ಮಂತೇರಿ ತೋಳಿ. ಚಾ ಉಂಡು, ಚಾ ಉಂಡು. ಚಾರಡಿ ಅಂತಿದ್ದೀರಿ. ಬನ್ನಿ, ಮೈಬೇಡ ಮೈ ನಮ್ಮೊಟ್ಟಿಗೆ ಹೆಚ್ಚಿನ ದಿಂಪುನಿ ಮಾತ ಬಟ್ಟಲ್ದೆ ಉಂಡು. ಓ ಸೀರೆ ತೆಜ್ಜಿ ಪೊಡಿ. ಓಕೆ ಓಕೆ. ಸೊ ನಮಗಿತ ಪೂರಿ ಪೋಡಿ ಬೊಕ್ಕ ಶೀರ ಮಾತ ರೆಡಿ ಅಂದಿದ್ದೀರಿ. ಇರೇ ಎಲ್ಲಿ ಅಂಡಿ ಬಟ್ಟಲ್ಲಿ? ಏ ಎಡೆಗೆ ಸೇರಿದೆ ಎಡೆಗೆ. ತುಲೆ ಗಾಯ್ಸ್ ಇದು ಶೋಕದ ತಿಂಡಿ ಕೊಡ್ತೀರಿ ಮಕ್ಕಳು ಬಾರಿ ಖುಷಿ ಅನ್ನು ಗಾಯ್ಸ್ ನಿಗ್ಲೆಗ್ಲ ಬೋಡಿ ರೆಕಾರ್ಡ್ ಆತಿದೆ ಓಲ ರೆಕಾರ್ಡ್ ಆತಿದ್ವಿ. ನಮ್ಮಟ್ಟಿಗೆ ಜಾಸ್ಮಿ ಹಾಕೊಲ್ಲೇರು ಸೀನಿಯರ್ಸ್ ವೀರ ಬುದರಂಜ ಬೇರೆ 5 ರೂಪಾಯಿದ ಫುಡ್ ಅದು ಹತ್ತದು 200 ರೂಪಾಯಿ ತಿನ್ನಂದು ಹೋಗಂದಿಲ್ಲಿರಿ. ಸೊ ನಮ್ಮ ಬಾಯ್ಸ್ ಮಾತ್ರ ಐತೆ ಅದು ಐತೆ ನನ್ನ ಬೋಡಿ ಬಾಜಿ ಪೂರಿ. ನಮಸ್ತೆ ಮ್ಯಾಮ್, ಇಲ್ಲಿ ಬನ್ನಿ, ಇಲ್ಲಿ ಇಲ್ಲಿ ಬನ್ನಿ, ಇಲ್ಲಿಗೆ ಫಸ್ಟ್ ಇಲ್ಲಿಗೆ ಬನ್ನಿ. ಪೋಡಿಂಟು ಬೆಚ್ಚ ನೀರಲ್ಲಿ ಬಿಟ್ಟದ್ದು. ಅಲ್ಲ, ಎಲ್ಲರೂ ಬಂದದ್ದು ಅಲ್ಲಿಂದಾನೆ, ಬಂದದ್ದು ಅಲ್ಲಿಂದಾನೆ, ಅದೇ ಗ್ರೂಪಿಗೆ ಬಂದದ್ದು ಇಲ್ಲಿಗೆ. Ma'am thanks. Ma'am ma'am ಎಷ್ಟು ಬೇಕಾ ತಿನ್ನಿ, ಜಾಲಿ ಮಾಡಿ. ಹಾಂ, ಎಲ್ಲ ಲೆಕ್ಕದಲ್ಲಿ. ಹಾಂ ತಿನ್ನಿ, ಏನಾಗಲ್ಲ, ಯಾವುದಕ್ಕೆ ನಾಚಿಕೆ ಪಡಬೇಡಿ, ಏನು ಬೇಕಿಲ್ಲ. ಅಲ್ಲಿ ಉಂಟು ನೋಡಿ ಅಷ್ಟು ಹೆಂಗಿದ್ದಾನೆ ನೋಡಿ. ಅವರು ಕೊಟ್ಟ ಬೋಡಿ ಮೆಚ್ಚುವುದೇ ಇಲ್ಲ, ಮೆಚ್ಚುವುದೇ ಅಂಗಿಗಳು ಮೆಚ್ಚುವುದೇ ಇಲ್ಲ, ಅಷ್ಟೇ ಯಾಕೆ ಅವರು ಮಾಡಿದ ಮೇಕಪ್ ಮೆಚ್ಚುವುದೇ ಇಲ್ಲ. ಹಾಗಾದರೆ ಅವರಿಗೆ ಜೈಕಾರ ಹಾಕೋಣವೇ? ಮಾಮ ದಣ್ಣನಿಗೆ, ಮಾಮ ದಣ್ಣನಿಗೆ, ಮಾಮ ದಣ್ಣನಿಗೆ. ಬುಡ್ಲೆ ಮಾರೆ ಉಂಟ್ಲೆ. ಮೈಕ್ ಬುಡ್ಚಿ ಏರ್ ಪಾತೆರು ಕೂಡ ಆರು ವಾದ್ಯ ಪ್ರಮೋಷನ್ ಪ್ರಮೋಷನ್ ಆರು ನೆನೆ ಮಲ್ಪೊಡ್ದು ಅಲ್ಲ ಲಕ್ಲಿ ಸಾಕ್ಷಿ ಸಾಕ್ಷಿ ಶೆಟ್ಟಿ. ಎಸ್ ಗಾಯ್ಸ್, ನಮ್ಮೊಟ್ಟಿಗೆ ಪನ್ನೀವನ್ನು ಸೋತುದು ಸುಣ್ಣಾತಿನ. ನಮ್ಮೊಟ್ಟಿಗೆ ಕ್ಯಾಮರಾಮ್ಯಾನ್ ಆಯ್ತು. ಸೋಲಿಸಿ ಇಡೀ ತಂಡದ ಸೋಲಿಗೆ ಕಾರಣವಾದ ಸಾಕ್ಷಿ ಶೆಟ್ಟಿ. ಸೋಪುನ ತುಂಬೆ ಪನ ಒನ್ ಒನ್ ಸೋಪು. ಎಸ್, ನಮ್ಮೊಟ್ಟಿಗೆ ಇತ್ತ ಕ್ಯಾಮರಾಮ್ಯಾನ್ ಆಯ್ತು ವರ್ಕ್ ಮನ್ಪುನಾರು ಸಾಕ್ಷಿ ಶೆಟ್ಟಿ. ಸೊ ಅವ್ರನ್ನ ಮೋನೆಂಚ ತಿಕ್ಕಂಡು ಅರೇ ಪಲ ಇಂಚ ಮತ್ತೊಂದು ಇಪ್ಪೀರು ವಾವಿಡ ಅಂತಿರಲ್ಲ ಲಾಸ್ಟ್ ಲಾಗ್ ತೊಗೊಂಡಿತ್ತಾರ. ಸೊ ಆರೆ ಏ ಅವ್ರು ರೆಕಾರ್ಡ್ ಅವಂದಿತ್ತು ಇತ್ತಾಂಡು ಮೇರೆ ತುಯರತ್ತ. ಸೊ ಮೇರೆ ರೆಕಾರ್ಡ್ ಈಗ ಎಲ್ಲರಿಗೆ ಬಚ್ಚಿದ ಅಂತ, ಎಲ್ಲರಿಗೆ ಬಚ್ಚಿದ. ಸೊ ನಾ ಬಸ್ ರಾಜ ಚಕ್ರ ಪೋಯಿ ಬಲಿ. ಸೊ ಇತ್ತ ನಮ್ಮ total laundry, total clean laundry ಇತ್ತು ಪೋಂದಿಲ್ಲ. ಸೊ ಮಾತಾಡಲ್ಲ. ಹಾಂ ಬಲೆ ಬಲೆ ನಮ್ಮ ಬೈಕ್ ಡೊಯ್. ಎಂಕ್ಲೆಗ್ ಬೈಕ್ ಉಂಡು. ಏ ನೀರು. ಸೊ ಗಾಯ್ಸ್, ನಮ್ಮೊಟ್ಟಿಗೆ ಮಾತಾ ಬಿಡ್ದು ನಾವು ಪೋಂದಿಲ್ಲ. Guys, look at here, look at here. So ಮಾತಾ ನಮ್ಮ ಗಾಯ್ಸ್ ನಕ್ಲೆ ಎಸ್ ಎಸ್ ಇಂದೇ ಈ ರೆಕಾರ್ಡ್ ಕಾರ್ಡ್ ಬರ್ತದೆ. ಇಜ್ಜಿ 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 ಎಂಕ್ಲೆ ಕಾರ್ಡ್ ಹತ್ತು ಬತ್ತದ. ಅಜಿತ್ ಅಜಿತ್ ನೀ ಮಸ್ತ್ ಪೋಡಿ ತಿಂದೆ ಬೈಯಾಡ ದಾದಾಪುಡು ಗೊತ್ತಿಜ್ಜಿ. ಓ ಓ ದೈ ಬಲ್ಲೆ ಬಲ್ಲೆ ದೈ. ತೂಲಿ. Share and subscribe. ಕೈ ಮುಗಿಲಿ, ಕೈ ಮುಗಿಲಿ. ಆಳದ ಮರ. ಆಳದ ಮರ, ಹತ್ತದ ಮರ. ಸಾರಿ ಸಾರಿ. ಗಾಯ್ಸ್, ಬೇಗ ಬೇಗ ಅಲ್ಲಿ ಬಾರಿ ಲೇಟ್ ಆಂಡ್. ಜಾಯಿಂಟ್ ಆದ, ಬೇಗ ಬಲಿಪು. ಇತ್ತದಾಲ ಕಾರ್ ಬೇನಿದ್ದೆ ಬಲಿಪು. ಬೇಗ ಅದೇ ಓಯ್ ಬನ್ನಿರ ಬೇಗ. ಎಂತ ಇಷ್ಟು ಬಲ್ಲು ಬಲ್ಲು ಎಂತ ಬಕ್ಕದ ಬಲ್ಲು. ಪಕ್ಕದ ಬೊಟ್ಟಿ ಎನ್ನ ಜೊತೆ. ಹಾಂ, ಏನ ಜೊತೆ? ಎಸ್. ಎನ್ನಡ. ಬೆಲ್ಟ್ ಉಂಟು. ಬೆಲ್ಟ್ ಉಂಟು. ಒಂಜೆ ಬಾಡ್ರೆ ಆಪುಂಡು, ರಡ್ಡು ಬಾಡ್ರೆ ಆಪುಂಡು, ಒಂಜಿ ಬೆಲ್ಟ್. ಅವ್ರಿಗೆ ಹೇಳಿ ಪ್ಲೀಸ್. ಹಾಂ, ಐನ ತುಳುಟಲ್ಲೇ ತುಳುಟು ಬಂಡೆ ಯಾನು ಬಿಡ್ಪೆ ಮನ್ಪುಜಿ ವಿಡಿಯೋ ಓಲ ವಾಡ್ಜಿ. ಬೇಗ ಬೇಗ ಬೇಗ, ಒಮ್ಮೆ ಇಲ್ಲಿ ಬನ್ನಿ. ಬೆಲ್ಟ್. ಬೆಲ್ಟ್ ಈಗ ಇಟ್ಕೊ. ಬಾಯ್ ಬಾಯ್. ಸರ್, ಒಂದು ನಿಮಗೆ ಕಾಸಿಲ್ಲ, ಹೋಗಿ. ನೋಡಿ, ಅಲ್ಲಿ ಓಪನ್ ಮಾಡಿ ಅವಳು ಮಾತಾಡ್ತಾರೆ. ಎ ಸಿ ಹಾಕಿಲ್ಲ ಅವನು, ಕಂಜುಸ್ ನನ್ನ ಮಗ. ಎ ಸಿ ಮಾಡಲಿ. ಅತ್ತಿಯ ಗಾಳಿ ನೋಡಿ. ಬೆಚ್ಚಾಂಡ ಎ ಸಿ ಪಾಡೋಡು. ಈ ಪೋಯ್. ಎಂಜ? ನೇ ಸೆಕೆ ಆಪುಂಡು ಮಾರ್ರೆ ಸಾಯಿ ಬುಡ್ಚ ಪೈಲ್ ಪೈಲ್. ಎ ಸಿ ಪಾಡು ಮಾರ, ದಾಯ್ ಕಂಜುಸ್ ಅನ್ಪ. ಅನ್ಯ ಬೆಚ್ಚಂಡಿ ಗಾಡಿ. ಪೆಟ್ರೋಲ್ ಇಜ್ಜಿ ಮಾರ, ಐಕಿ ಎ ಸಿ ಪಾಡುಜೆ. ವಾ ಕಂಜುಸ್ ಮಾರ, ವಾ ಕಂಜುಸ್ ಮಗ ನ. ತಗೊಂಡೆ. ಅತ್ಯ ಏ ಅಲ್ಲ ಅಲ್ಲ, ದೇಪಿಲ್ಲ ಐನ್ ದೇಪಿಲ್ಲ. ಇಂಚಿ ಬಲ್ಲೆ ಯಾನ ಇಂಚಿ ಬಾಯ್ ಮಾಡ್ಬೋದು. ಜೋಕ್. ಸಪುರ ನಿಂಡು ಅವ್ರ ಅಟ್ಲ ಸಪುರ ನಿಂಡು. ಅವಂತೆ ಜಾಸ್ತಿ ಗೊರೆಪುನ ಇಂಚಿದ. ಅದು ಆಯ್ತು, ಕುರೆಪುನ ಜಾಸ್ತಿ. ಅರಿ ಸೋಕಿತ್ತು. ಓ ಸೂವಾರ ಒಂದಿತ್ತಿನ. ಅಂತಿನೇ ಬಂತೀನಿ ಗಾಂಧಿ ಮುಂಚಿ ಬಾಯಿಗೆ ಬಾರ್ದು ಅವಳು ಎಂಜ ಬಿಸ್ಮ ತಗ್ಗಿಜ್ಜಿ. ಇಡೀ ಮುಂಚಿ ಕಾಯಿ ಮುಂಚಿ. ಕಾಯಿ ಮುಂಚಾತೆ ಗಾಂಧಾರಿ. ಲಿಪ್ಟಿಕ್ ಬರ್ತದೆ ಆಮೇಲೆ ಕೊಟ್ಟರೆ ಕಾಯಿ ಮುಂಚಿ. ಡೇ ಸರಿ. ತಪ್ಪಬೋದು ಬರ್ತಂದು ಬರೋಣ. ಗಣೇಶನ ಬಾಯ್. ಆರನೇ ಇಲ್ಲ, ಆರನೇ ಆರನೇ. ಅತ್ತಿಗೆ. ಆರನೇ ನೆಲ್ಲೇರು. ಶೇಖರಣ್ಣ ಕಾಪು ಇಲ್ಲ ಕೊಡ್ತಾ. ಓಕೆ, ఇంకా ఉందిಲ್ಲ. ಓಕೆ, ಅವಿನಿ ಚಾರ್ ಮಾಡ್ಬೋದಾ? ಪ್ರಾಬ್ಲಮ್ ನಾನು ಗೊತ್ತಲ್ಲ. ಯಾಡು ಕರೆಕ್ಟ್ ಕೊಡ್ತಿತ್ತ ಒರಿಯನ ಇಮ್ಮೇನ ಅಮ್ಮೇರ ಬದಲ್ ಕೊರಿ. ಭಾಷೆ ನಾನು ಗೊತ್ತಲ್ಲ. ಯಾನು ಒಕ್ಕಲ ಕೂಡ ಕೇಂಡೆ ನೀರು ಅಮ್ಮೇರ ಬುದ್ರ ಬರೋದಿಲ್ಲ ರತ್ತು ಅಪ್ಪುಲ ಕೇಂಡೆ ನೀ ಅಮ್ಮೇರ ಉದರ ಹತ್ತದೆ ಅತ್ತ ಅತ್ತ ಸೀರಿಯಸ್ ಅದು ಬರೋದಿಲ್ಲ. ಮೋನ ಮೋನ ಪೂರ ಸೀರಿಯಸ್ ಅದು ಐಕು ಕೂಡ ಒಂದು. ಅವು ಬುಖಾರಡ್ಡಿ ಇತ್ರದೆ, ಅವು ಕರೆಕ್ಟ್ ಬುದಾರು ಇಮ್ಮೇನ ಚೇಂಜ್. ಮಾಬಲ ಅಂದ ವೀರ. ಅವು ಅವು ಕರೆ I ನಿಮ್ಮೆ ಬೋದು ಚೇಂಜ್ ಅಂತಾರೆ. ಯಾನು ಲೀರ್ ಬರದೀತದೆ ಮಾಬಲ ಕುಡೊಂಜಿ ಭಾಸ್ಕರ ಎತ್ತಿನ. ಭಾಸ್ಕರ. ಶಂಕರ ಇರುವ ನೀ. ಅವ ನಮ್ಮ ಮಾಬಲ. ಇಮ್ಮಿ ಮಾಬಲ ಇಮ್ಮಿ ಆ ನಮ್ಮ ಇರುವುದರೆ. ಶಂಕರಲ್ಲ ಬಂತೆ ನಾನು. ಬುಕ ಗಣೇಶ ಬಂತೀರಿ, ಗಣೇಶ ಇಮ್ಮಿ, ಗಣೇಶ ಇಮ್ಮಿ. ಆ ನಿಕಲ ಅವಂಜಿ ಇವು ಗೊತ್ತುಂಡ, ಅವಂಜಿ ಪುತ್ತೂರ್ದ ನವ್ಯ ಅವಾಗ ಕೀರ್ತಿ ಅವ ನಿಕಲ ಕಾಲೇಜ್ ಅಂಚಿನ ಪುದರ್ ಇರ್ತಾರೆ ಆಯ್ತು ನಿಕಲ ಗ್ಯಾಂಗ್ ಅಪ್ಪಗ ಒಂಚೂರು. ಹೋಯ್ ನೋಡ್ತಿರ್ತೀರ. ಹಾಂ, ಇಂಕ್ಲಾಡೆ ಬೈ ನಿಕಲ ಕಾಲೇಜ್ ಅವೇದ ಒಂಜಿ ಆ ಚರ್ಚ್ದ ಎದುರ್ದ. ಹಾಂ, ಇಂಕ್ಲ ಅಬಾತಾರದ ಒಂಜಿ ಪ್ರಮೋಷನ್ ಬತ್ತಿದ. ಹಾಂ, ನಾನು ಬತ್ತಿದ್ದಾರೆ ಬತ್ತಿದ್ದಾರೆ. ಆ ಒಂಜಿ ಆಲ್ ಡ್ರಾಪಿಂಗ್. ಇಂಡೋರ್. ಹಾಂ. ಇಂಡೋರ್ ಹತ್ತು ಮಿತಿ ಮಿತಿ ಬತ್ತಿದ್ದೀರಿ ಬತ್ತಿದ್ದೀರಿ. ಆ ಚರ್ಚ್ ಅಲ್ಪ ಬತ್ತ ಡೌನ್. ಸೊ ಮನೀಷ್ ನೋಡ ಏರಿ. ಬರ್ತೀರಿ ಬರ್ತೀರಿ ಸಲಾರಿ ದಾಮಸಿ ಆರನೇ ಇಲ್ಲ. ಹಾಂ. ಸೊ ನಮ್ಮ ಮನೀಷ್ ದಿಕ್ಕರು ಕೊಂಚ ಆಣ ಬದರಂಜಪ್ಪ ಇತ್ತ ಬತ್ತೀರು ಹಾಂ ಶೇಖರ್ ಅನ್ನೆ. ಸೊ ಮಾತೆಲ್ಲ ಪೋಯಿರು ನಮ್ಮ ನರ್ತದೆ ಇದೆ ನಮ್ಮ ಲಿಫ್ಟೇ ತಂದೆ ಅವು ಇದ್ದೆ ನಮ್ಮ ಲಿಫ್ಟೇ ತಂದೆ ಗಾಡಿ ಇತ್ರ ಮಾಡಿ ಬುರಿಯಲ್ಲ. ಬುಗ ಒಂಚಿಗೆ ಪ್ರಮೋದ್. ಹಾಂ ಗೊತ್ತಂಡು ಎಂಗ್ಲ ಕ್ಯಾಂಪು ಇರೊಂಚಿಗೆ. ಹಾಂ, ಇಲ್ಲ ಎಂಗ್ಲ ಅಡವಿಟ ಬಿಡಲ್ಲ ನಮ್ಮ ಸಾಲೆ ಉಂಡು ನಿಜ ಬೇತೆ ಗಾಡಿ ಸಾಲೆ. Okay okay bye. Okay okay bye bye. ನಾ ಒಂಜಿ ಗಾಡಿ ಹತ್ರ ರೈಟ್ ಲಿಫ್ಟ್ ಅಪ್ಲಿ ರದ್ದು ಗಾಡಿ ಇಮೇಜ್ ಲಿಫ್ಟ್ ಕೇಂಡಿ ನಮ್ಮ ಹಿಚ್ ಹೈಕಿಂಗ್ ಮಂತಿಲ್ಲ. ಸೊ ಬರವಲ್ಲ. ಎಸ್ ಗಾಯ್ಸ್, ದಾದ ವಂಡ ಜೀರೋ ಬಜೆಟ್ ರೆಗ್ಯುಲರ್ ಟ್ರಾವೆಲಿಂಗ್ ಮಂತಲ್ಲ ಯಾನಲ ಮಾಬಲೆಲ ತೂಕ ಇತ್ತೆ ಓಡಲ ಗಾಡಿ ಹಿಚ್ ಹೈಕಿಂಗ್ ತಿಕ್ಕಡ ತುಕ ನಮ್ಮ ಉಂದವೇರು ಉಂದವೇರು. ಸೊ ಓ ಏ ಪಚ್ಚೆ ಸಾರಕ್ಕೆ ಗವ್ವ ಸೊಂಜಿಲ ಗಾಡಿ ವಜ್ಜಿ ಶ ಯಾರ್ ನಮ್ಮ ಲಾರಿ ಟು ಲಿಫ್ಟ್ ಕೇನ್ ಕಾಣೆ. ಸೊ ಲಾರಿ ಬರೋಂದ್ರೆ ಏನು ತಿರ್ಗಾಗಣ ಲಿವರ್ಸ್ ಪೋಯಿರ ಅನ್ಕೋ. ನಾ ಅಲ್ಲ ಅಲ್ತುರ ಅಲ್ತುರ. ಏ ಗಾಡಿ ಹತ್ತಿನಿ. G G G rickshaw rickshaw ಸಾಲೆ ತಡೆ ಸಾಲೆ ತಡೆ ಸಾಲೆ ತಡೆ. ಅದು ಅವ್ರು ಬ್ರೇಕ್ ಹತ್ತಿರೋದು ಮುಲ್ ಬ್ರೇಕ್ ಹತ್ತಿರೋದು ಅನ್ನೆ. ಅಲ್ಲಿ ಉದ್ದೋರು ಕೊಲೋನಿ ಅವು ಪೇರುಂಡಕ್ಕೇನು ನಾಯಿನ ನಾಯಿನ ದುಬ್ಬು car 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 lift ಬ್ಯಾವರ್ಸಿ ಮಾರೆ. ನಡಿ ಸಾಲೆ ತಡೆ ರಡ್ ಜನ ಮಾಡುವರ ಪೊಲೀಸ್ ದೂಯ ಎದುರು ಸಾವು ಪೊಲಿ. ಆಯ್ ನೂಕುಡ ಬರ್ಚಿ ಬರ್ಚಿದ್ದು ಗವಾಯ್ಸ್ ಮುಗ್ಲಾಯ್ ಸಾಲೆ ಪುಟಿಯರು ಎಂಕಲ್ ನಾಯಿ നടത്തില്ല നടത്തുന്നില്ല ಎಂಚಿತ್ತು ಸಾಲೆ ಎಂಚೆತ್ತು ಸಾಲೆ ಸಾಲೆ ಎಂಚೆತ್ತು. ಟೀಚರ್ ತೂಪೇರವ. ಸೊ ಹಾಂ ಪಿರೊಂಜಿ ಗಾಡಿ ಹತ್ತುಂಡು. ಎಸ್ ಎಸ್ ಶಾ ಠಾಟದ ಇಂತ ಇಜ್ಜೆ ಮಾರ್ರೆ. ಜೋಕುಲು ಆತಾರೆ ಎಂಚೆತ್ತಂడి ಜೋಕುಲೆ ಸಾಲೆ. ಹ್ಞೂ ಪಾಪ ಆರು ತಿರ್ತಿತ ಬುರುವಿರ ಆರು ನಿರ್ತ ಮಲ್ಲ ಬ್ಯಾಗ್ ಉಂಡು. So we are trying to another eating இந்த ಏರೋ ನಮ್ಮ ಮಕ್ಳು ಕಲ್ತಕ್ಕದಿರಿ ಇತ್ತೆ. ಗಾಯ್ಸ್, ನಾವೈತ ಕ್ಯಾಬ್ ಸೈಟ್ಗೆ ಇತ್ತ ರೀಚ್ ಆಯ. ಸೊ ಅಂಚಿನ ತಿಂಡಿ ಪೋತಿ. ಇದೊಂದು ಹತ್ತುವಾಗ ಸುಸ್ತಾಗ್ತದೆ ಮಾರ್ರೆ ಈ ಮಕ್ಕಳು ಹೇಗೆ. ಐಕ್ ನಮ್ಮ ಇಂಚ ಬೋರ್ಡು ಇಂಚ ಕ್ರಾಸ್ ಬೋರ್ಡ್. ಒಂದೊಂಜಿ ಪೂತುಲೆ ಗಾಯ್ಸ್ ಐತ ಶೋಕುಂಡು. ಎಷ್ಟು ದೆತ್ತುಕೊಂಡು ಇಂಕ ಮೋಕೆಡ್ ಲವ್. ಅದೇ ಭಟ್ರ ಬಚ್ಚಿಂಡಿಗೆ ಐಕ್ ನಮ್ಮ ಇಂಚ ಬೋರ್ಡು. ಅಲ್ಲಿ ಜೆತ್ತದ ಅವನ ಇಂಚ ತೀರ್ಕೊಡ್ತೀರ ಸುಯ್. ಭಟ್ರ, ಮುಗ್ಲ ಹೋಟೆಲ್ ಉಂಡು ಒಂಜಿ ಮೂಜಿ ನಮ್ಮ ಉಡುಪಿಡು. ಅಕ್ಲೆಗ್ ಪೂರಿಗೆ ಬಲ್ಲಿಗೆ ರಡ್ಡು ಪೂರಿಗೆ ಬಲ್ಲಿಗೆ 200 ರೂಪಾಯಿ. ನೀರು ಪೂರೊಂದುಂಡು. ಎಂಗ್ಲನ ಸಸಿ ಎಂಗ್ಲಡ ಪದಾರ್ಥ ಎಂಗ್ಲಡ ಜಾಸ್ತಿ ಹಾಕೊಳ್ಳೇರಿ ಅಂದು ಏನ ಸಸಿಗೆ ಪಿಲಿ ಬೋಡಂದ್ರೆ ಆ ಜಾಸ್ತಿ ಹಾಕೋರಿ. ಮೂಲೊಂಜಿ ಪಿಲಿ ಅನ್ನ ಪಿರ ಒಂಜಿ ಪಿಲಿ. ಜಾಸ್ತಿ ಅಕ್ಕ ಮೇರೆ ಚೂರು ಕನ್ನಡ ಮಾತಾಡ್ಬಾರ್ದು ಅಲ್ಲ. ಅಡಿಟ್ ಅಡಿಟ್ ಅಡಿಟ್. ಅದು ರಾಗಿ ಜ್ಯೂಸ್ ಅಲ್ಲ. ಐಕಾಯಿ ಬಾದಾಮಿ ಮಾತ ಮಾಡ್ತಿ ಎಲ್ಲದಲ್ಲ ಕೊಂಡು. ಚಂದ ಇರ್ಲಿಲ್ಲ ಗಾಯ್ಸ್. ಯಾವಾಗ ಕುಡಿಬೇಡಿ, ವಾಂತಿ. ಈ ಈ ಸಲದ ಜ್ಯೂಸ್ ಹೇಗೆ? ನಾವು 10 ಗಂಟೆಗೆಲ್ಲ ತರ್ತೀವಿ. ಗಬ್ಬುಗ. ಗಾಯ್ಸ್, ಏನ್ ಗೊತ್ತಾ, ನಮ್ಮ ಪಲ್ಲೆ ಪಲ್ಲೆ. ನಮ್ಮ ಫ್ರೆಂಡ್ಸ್ ಆದ್ರೆ ಇವತ್ತು ಚಂದ ಇರ್ಲಿಲ್ಲ. ಯಾವುದು? ಅದು ಇವತ್ತು ಅಂದ್ರೆ ರಾಗಿ. ಏ ಗೊಬ್ಬರ ಗಾಯ್ಸ್, ತೂಲಿ ಬೊಲ್ಪುರ್ದಿಕ್ಕ. ರೆಸ್ಮಿಟ ಪನ್ಪುನಾಲು ಒಂಜಿ ಪೊಣ್ಣು ಬನ್ನಗ ದಾಲ ಗೊತ್ತಿಲ್ಲ. ಜಿತ್ತದೊಳ್ಳಿ ಒಂಜಿ ನಾಲ್ ದಿನ ನನಗೆ ಪೂರ ಗೊತ್ತುಂಡು. ಐಕೆ ಎನ್ ಎಸ್ ಎಸ್ ಬಲಿ ಪನ್ಪುನಿ. ಸೊ ನನ್ನ ಇಲ್ಲಾರು ಬೋತ ಆಲೆ ದೆಕ್ಕುನೆಗೆ ದಕ್ಕು ಜರ ದಕ್ಕು ಜರ ದಕ್ಕು ಜರ. ನಾವು ಹೊರ ಸಾಹಸದಲ್ಲಿ ನಮಗೆ ವಿಕೆಟ್ ಬರ್ತುಂಟು. ನಮ್ಮೊಟ್ಟಿಗೆ ರಾಬಿನ್ ಸರ್ ಅಲ್ಲಿ. ಮೂಲ ಆತ್ಮಿಕ ಪಂದೆ. Guys, ನಮ್ಮನ್ನೆಲ್ಲ ಅಗಲಿ ತಗಲಿ. ಏ ಕಾರ್ ಬೋರ್ಡ್ ಮಾರ ಕಾರ್ ಬೋಯರ್ ಬೈಕ್ ತೆಪ್ಪು. ನಮ್ಮನ್ನೆಲ್ಲ ಅಗಲಿ ತಗಲಿ ಬರದ ಜಾಗಿಗೆ ಹೋಗ್ತಿದ್ದಾರೆ. ಅಂಚ ಬನ್ನಡ. ದೂರ ಹಾ ಒಲಿ ಏರುಂತ ಏರು ಏರು ಕಟ್ ಮಾಡ್ತೀರಿ. ಹಾಗೆ ಎಮೋಷನಲ್ ಡ್ಯಾಮೇಜ್ ಎಲ್ಲ ಮಾಡಬಾರ್ದು. ಬೇಗ ಬಲಿ. ಅಸ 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 ನಮ್ಮಡಿ ಎಮರ್ಸನ್ ಸರ್ ಸೇರೊಂತೀರಿ. ಆಂಡ ಗೊಬ್ಬಿ ರಾತಿ ರಾತಿ. ಏ ಗೊಪ್ಪುಗ. ಗೊಬ್ಬುದ ನೆಂಚಿದ ನನ್ನ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಒಂಜಿ ಡ್ಯಾನ್ಸ್ ಬಂದ್ಪೊಡಿ. ಡ್ಯಾನ್ಸ್ ಬಾಬಾ. ಏ ನಮ್ಮೊಟ್ಟಿಗೆ ಎಮರ್ಸನ್ ಸರ್ ಡ್ಯಾನ್ಸ್ ಇಡಲೇರಿ ಬಂತೇರು. ರೋಸ್ ಪ್ರಿಯಾ ಮ್ಯಾಮ್ಲ ಒಟ್ಟಿಗೆ ಒಲ್ಲೇರು. ಎಮರ್ಸನ್ ಸರ್ ಇಷ್ಟ ಮಾಡುದು. ವಾ ಗ ಗ ಗ ಗ ಗ ಇಲ್ಲಿ ಬಂದಾಯ್ತು ಗ. ಆ, ಇಂಚಿನ 200 ರೂಪಾಯಿದ ಒಂದು ಪೂರಿಯ ಪೇರ. ನಾಳೆಜಿ 30 ದಿನ ಉಂಟು. ಉದ್ದಾರ ಆತೆ ಅಂಡಲೊಂಜಿ thanks ಪನನ್ನ ಮರ್ಲೆ. ಎಡಿಟರ್, ಎಡಿಟರ್ ಯಾನ್, ಎಡಿಟರ್ ಯಾನ್. ಅರ್ಧ ಕಾಸು ಎನ್ನರ್ದೆ ಅರ್ಧ ವಿಡಿಯೋ ಪುಣ್ಯ. ಅತ. ತುಕ. ನಮ್ಮನ್ನು ಸೀಟ್ ಸೀಟ್ ಬೆಲ್ಟ್ ಮಾಡಲಿ. ಹಾಂ, ಸೀಟ್ ಬೆಲ್ಟ್ ಮಾಡಲಿ. ಸೈತನ ರೆಸ್ಟ್ ಇನ್ ಪೀಸ್. ಏ ಸೈತನ ರೆಟ್ಟಿ ರೆಸ್ಟ್ ಇನ್ ಪೀಸ್ ಮಾಡುವೆ. ಪ್ರೀತಿ, ಬಾಯ್. ಎಲ್ಲ ಕ್ಲಾಸ್ ಪ್ರಿಯಕ್ಕ, ಬಾಯ್. ಬಾಯ್. ನಮ್ಮನ್ನು ದಾಸ್ನಿ ಬಿತ್ತು ಬರೋದಿಲ್ಲ. ಎಸ್ ಡಿ ಎಮ್ the ಟೀಚರ್ಗೆ next bye. And students ಜೊತೆ ತೂಪೇರ. ಸರ್. ಹಾಂ, ಜ್ಯೂಸ್ ಜ್ಯೂಸ್ ಅದ ಲೈಟ್ ಬಣ್ಣಗ. ನಮ್ಮ ರಾಬಿನ್ಸ್ ಅಲ್ಲ ಪೋಪೇರು. Deton, deton. Ang kain natin. Taas, barpila ka malbli.